पैत्या पंडा सह्याद्रिगे मुट्ट मुट्टाया वळचिल कड़ता सो ಎಂಕ್ ಬನ್ನಾಗ ನಿಕಲೆ ಒಂಜಿ ಪ್ಲೇಸ್ ತೋಜಿ ಪೋಡು ನೆನ್ನಿನಿ ಸೊ ಇನ್ನಿನ ತೊಜ್ಪಾಕ ಅಂದಾಂಡೆ ಸೊ ಆಲ್ರೆಡಿ ಮೊಬೈಲ್ ಹೆಲ್ಮೆಟೆಡ್ ಉಂಡು ಸೊ ಅದಕ್ಕೋಸ್ಕರ ವೈರ್ ಹಾಕೊಂಡು ಹೆಜ್ಜೆ ಆತ ನೀರುಂಡದಾದ ವಿಷಯ ಗೊತ್ತಿಜ್ಜಿ ಒಂಜಿ ಎಲ್ಲ ಪ್ರಯತ್ನ ಮಲ್ಪುಗ ಇಲ್ಲ ಟ್ರೈ ಮನ್ಪುಗ ಬಲೆ ಮುಲ್ಪನೆ ಅವು ಲೆಫ್ಟ್ಗೆ ನಮ್ಮ ಸ್ವಾಮಿ ದೇವರ ಪ್ಲೇಸ್ ಕೆಲವರೆ ಪೋದಿಪ್ಪೇರು ಆಂಡಲಂಜಿ ಯಾನು ಪೋತಿಜತ್ತ ಸೊ ಎಂಚೊಂಡು ನೀರುಂಡಾದ ವಿಷಯ ಗೊತ್ತಿಜ್ಜಿ ತೂಕ ಪೋಯ್ ಫುಲ್ ಯಾನ್ ಎಣ್ಣೆ ನಡಿಮಟ್ಟ ಪೋಯರ್ 100 ಎತ್ತುಂಡು ಪೋಯರ್ ಆಯ್ಜಿಂದ ದಾದನ್ ಪೆರ್ಲಾಪುಜಿ ಅವಡೆ ಸುದೇವರಿಗೆ ಹೋಪುನ ರೋಡು ಸೀದಾನಾ ಅವು ಪೋಪುನ ಎಡೆಮಟ ಅಂದೆ ಓ ಇಂದುವಾ ಅವಡೆ ಉಂಟು ಲೋಕ ನಡತೋಡ ಹಾಂ ಹೆಜ್ಜೆ ನಡೆ ಉಂಟು ಇಯರ ಜಸ್ಟ್ ಹಾಂ ಅವು ದೈದಾರ ಹಾಂ ಅದೇ ಓಕೆ ಗೈಸ್ ಒಂಜಿ ಟ್ರಿಪ್ ಕ್ಯಾನ್ಸಲ್ ಮಂತೆ ದಯಬಂಡ ಅವು ಎನ್ನಿನ ಪ್ಲೇಸ್ ಇಜ್ಜಿಗೆ ದೈದೇರಿಗೆ ಅವಳೊಂಜಿ ಹ್ಯಾಂಗಿಂಗ್ ಬ್ರಿಡ್ಜ್ ತರಕ ಮಂತಿತ್ತೇರು ಸೊ ಅವು ದೈದೇರು ನನ್ನ ಅಡೆ ಪೋದು ಪ್ರಯೋಜನ ಇಜ್ಜಿ ನಮ್ಮ ಅವು ಹೊರಗಲ್ಲು ಬರ್ಕ ಸಾರಿ ಗೈಸ್ ಓಕೆ ಒಂಜಿ ಪ್ಲ್ಯಾನ್ ಇಲ್ಲದೆ ಮಾತ್ರ ಪಾರ್ದಿತ್ತೆ ಅವು ಸೊ ಅಂಚದು ನಮ್ಮಂಜಿ ಹೊಸ ಬ್ರಿಡ್ಜ್ ರಾತ್ರಿ ಬಣ್ಣಗ ತೂದಿಪ್ಪಾರು ಸೊ ಇತ್ತಂಜಿ ಪಗೆಲ್ ಪೋನಾಗ ತೂಕ ಅಂದೆ ಸ್ವಲ್ಪ ರೋಡ್ ನೀರು ಇಪ್ಪುಡು ಇತ್ತಂಡೆ ಇಪ್ಪುಡು ಒಂಜಿ ಇಲ್ಲ ಇದು ನೀರು ಬೊಗ್ಗು ಇದು ಪೂರ ರೋಡ್ ಫುಲ್ಲು ನೀರು ಹಾಕೋಣ ಇಲ್ಲದ ಜಾಲದ ನೀರು ಉಂಡ ತೂಕ ಇಂದು ಆ್ಯಕ್ಚುಲಿ ಬೊಂಡ ಫ್ಯಾಕ್ಟ್ರಿ ಪೋಪಿನ ರೋಡು ಆ್ಯಂಡ್ ಲಾಸ್ಟ್ ಟೈಮ್ ಒಂಜಿ ಬ್ಲಾಗ್ಡ್ ಬಂದಿತ್ತೆ ಸೊ ತೂವಲಿ ಮೂಲು ರೋಡ್ ನೀರು ಪಾಪ ಮುಕ್ಕಲ ಇಲ್ಲದ ಜಾಲ್ಡ್ ನೀರು ತೂವಲಿ ಫುಲ್ ಇಲ್ಲದ ಉಲಾಯ್ಬಿಟ್ಟ ನೀರು ಆಯ್ತು ಉಳ್ಳೆರೆಜ್ಜರ ಗೊತ್ತಿಜ್ಜಿ ಉಪ್ಪೋಡು ಆಯ್ತು ಆ್ಯಕ್ಚುಲಿ ಕಾಂಡ ಪೂರ ಪಂಪ್ ಪೂರ ಪಾಡ್ದಿಪ್ಪೇರು ಉಳ್ಳಾಯ್ದ ನೀರು ಪಿತೈದೆಪ್ಪಾರೆ ಒಂದು ಬೊಂಡ ಫ್ಯಾಕ್ಟ್ರಿ ಪೋಪಿನ ರೋಡು ಸೊ ಅವೇ ರೋಡ್ ಸೀದಾ ಪೋಟ ಇಂಕಲ ಊರಿಗೆ ಪೋಪಿನ ಕನೆಕ್ಟಿಂಗ್ ಬ್ರಿಡ್ಜ್ ಹೊಸತ್ತಾಯಿನ ಅಡೆ ಪೋಪುಂಡು ಬೊಂಡ ಫ್ಯಾಕ್ಟ್ರಿ ಬಂದಾಂಡು ಆ ಜಿರುವಾಂಡು ಒಳ್ಳೆಯದು ಈ ಸರ್ತಿದ ಬೊಳ್ಳ ತೂವಲಿ ಎಂಚೊಂಡು ಲಾಸ್ಟ್ ಟೈಮ್ದ ಬೊಲ್ಲದ ವೀಡಿಯೋಗೆ ಭಾರಿ ಎಡ್ಡ ವ್ಯೂಸ್ ಬತ್ತಿತ್ತಂಡು ತೂವಲಿ ಈ ಸರ್ತಿದ ಬೊಲ್ಲ ಫುಲ್ ಬಳ್ಳ ಅವಳು ತೋಜಿನ ನೆಕ್ಸ್ಟ್ ದ ಊರು ಎಂಕಲ್ನ ಅರೇಕಲ ಪಾವೂರು ರೆಡ್ ಕಾರ್ಡ್ ಬೈದೇರು ಜನ ತೀಯಾರೆ ಅವರ ಫುಲ್ ಇಪ್ಪೇರು ಜನ
ದುಂಬು ತೋಡ್ದು ಎಂಕ್ಲು ಓಡಾಡು ಪೋಂದಿತ್ತ ಇತ್ತ ಬ್ರಿಡ್ಜ್ ಅದು ಸುಲಭ ಅಂಡು ಇದನ್ನ ಮರಿಯಲ್ಡು ಈ ನೀರಡು ಪೋಯರ್ಲ ಬಂಗ ಸೊ ತೂವಲಿ ಓಕೆ ನಮ್ಮ ಪೊಯ್ ದುಂಬು ಲಕ ಬೊಲ್ಲ ತೆಜ್ಜಿ ಈಜಿನ ದುಂಬು ತೋಜಿನ ಮರ ಮರತ್ತ ಮುದೇನು ಮುಟ್ಟ ಬೊಲ್ಲ ಬರೋಂದಿತ್ತಂಡು ಓಕೆ ರೆಡಿ ಗೋ ಗೋ ನಿಕಲಾಗಿತ್ತ ಬ್ರಿಡ್ಜ್ ತಂಗಿದೆವು ಮರೆತೆ ಬಿಡುವೆನು ಜಗವ ನಡು ಮಡುವೆ ಎಲ್ಲೋ ಹೊರಟರೆ ಎಲ್ಲೋ ತಲುಪಿರುವೆ ಎಂತ ಚಂದ ದೂರದಿಂದ ನೀನು ನೀಡು ಹಿಂಸೆ ನೀನೆ ನನ್ನ ಸ್ವಂತ ಅಂತ ಲೋಕಕ್ಕೆಲ್ಲ ಕೂಗಿ ಹೇಳುವ ಆಸೆ. ಓಕೆ ಗಾಯ್ಸ್ ನಿಕಲಾಗ ಈ ವಿಡಿಯೋ ಇಷ್ಟ ಬೇಜಾರು ಮಾಡ್ಕೊಡ್ತೀವಿ ನೀರ್ಲ ಜಾಸ್ತಿ ಉಂಡು ಅದೇ ಕೊಯರ್ಲ ಆತು ಅಂದು ಆಮೇಲೆ ಒಂಜಿ ಟ್ರೈ ಮನ್ಪುಗ ಅಂದು ಪೋಯ್ದು ಸೊ ವಾಯ್ಜಿ ಲಾಸ್ಟ್ಗೆ ಪಂಡೆ ನಾನು ಓಕೆ ನಿಕಲಾಗ ಈ ವಿಡಿಯೋ ಇಷ್ಟ ಅಂದ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಮತ್ತು ಶೇರ್ ಮನ್ಪ್ಲೆ ఎవరన్నా బెల్ బటన్ వస్తుండే తూనిస్తుందా బెల్ బటన్ వస్తలే ఏమన్నా వీడియೋ పాడికి నోటిఫಿಕೇಶನ್ ಬರ್ತನು ಥ್ಯಾಂಕ್ ಯು ಸೊ ಮಚ್ ಸಪೋರ್ಟ್ ಮನ್ಪ್ಲೆ ಜೈ ತುಲ್ನಾಡ್ ಸಿಗ್ತಾಯಿ ಬತ್ತೆ ಒಂಜಿ ರೋಡ್ದ ಬರಿತೆ ಕೊಡೋಣ